ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತೆಗಳ ಸ್ವಾಗತ ಇನಿಯಾನ್ ಕುಡಂಜಿ ಪಸಾತ್ ಇಂಟ್ರೆಸ್ಟಿಂಗ್ ಈಸಿ ರೆಸಿಪಿ ನಿಗೋಣ ಶೇರ್ ಮಂತದಿಲ್ಲ ಅವನ್ ವೆಜ್ ಹಕ್ಕ ನೂಡಲ್ಸ್ ಮಸ್ತ್ ಈಸಿ ರೆಸಿಪಿ और ಇಲ್ಲಡಿತ್ತಿನೇ ಇಂಗ್ರೀಡಿಯೆಂಟ್ಸ್ ನಮ್ಮ ಯೂಸ್ ಮನ್ಫಾ और आईना सिंपल ರೀತಿ ಮನ್ಪರೆ ಪ್ರಯತ್ನ ಮಂದೆ ಸೊ ಬಲೆ ಇನಿತ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ और ತೂಕ ವೆಜ್ ಹಕ್ಕ ನೂಡಲ್ಸ್ ಮನ್ಪುನಂಚ ಮಾತ್ರ ಸುರುಟ್ ಮೂಲ್ ಒಂಜಿ ನಮ್ಮ ತೋಪ್ಗೆ ತಂದ और ಐಕ್ ಯಾನ್ ಒಂಜಿ 4 ಗ್ಲಾಸ್ ದಾತ್ ನೀರು ಪಾಡ್ದೆ ನೀರು ನಮ್ಮ ಹೈ ಫ್ಲೇಮ್ ಹಿಡ್ದು ಲಾಯ್ಕಡ್ ಬೆಚ್ಚ ಮಂತ್ಗೆ ತೊನ್ಗ ಒಂಜಿ ಬಾಯ್ಲ್ ಬರ್ಪುನ ಮುಟ ಒಂಜಿ ಬಾಯ್ಲ್ ಬತ್ತಿನಕನೆ ಗ್ಯಾಸ್ ದ ಫ್ಲೇಮ್ ಲೋ ಮಂತ್ ನಮ್ಮನ ಹಕ್ಕ ನೂಡಲ್ಸ್ ಪೂರ ನೆತ್ತಲೆ ಪಾಡ್ಬಿಡ್ಕ ಹಕ್ಕ ನೂಡಲ್ಸ್ ಇಡಿಯೇ ಪಾಡ್ಲೆ ತುನ್ ಮನ್ಪುನ ಅಗತ್ಯಜ್ಜಿ ಅವು ಜಬೀರ್ ತಿರ್ಗಾ ಅವ ಸ್ಟಿರ್ ಮನ್ಫರ್ತೆ ಅವು ತನ್ನಾತೆ ತುಂಡಾಪುನ್ ನಾನು ನೆಕ್ ಲಾಯ್ಕಡ್ ಮಿಕ್ಸ್ ಮಂತ್ಗೆ ತೊಳ್ಳೆ ಮದ್ದೆಡುವಂತೆ ಬ್ರೇಕ್ ಮಂತ್ಗೆ ತೊಳ್ಳೆ ಮದ್ದೆಡು ಒಂಜಿ ಸ್ಪೂನ್ ಪಾಡ್ಯಾಡ್ ತನ್ನಾತೆ ಬ್ರೇಕ್ ಹಾಪುಂಡು ಸೊ ನೆಕ್ ಲಾಯ್ಕಡ್ ಒಂಜಿ ಮಿಕ್ಸ್ ಕೊರ್ಲೆ ನನ್ನ ಗ್ಯಾಸ್ಗೆ ಹೈ ಫ್ಲೇಮ್ ಮಂತ್ ಮೂಲ್ 1 ಟೇಬಲ್ ಸ್ಪೂನ್ ದಾತಿ ಯಾನ್ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಪಾಡ್ನೆ ಇಟ್ಟು ನೂಡಲ್ಸ್ ಸೆಪ್ರೇಟ್ ಹಾಪುಂಡು ಅವು ಅಂಟುಜಿ ಈಸಿಲಿ ಸೆಪ್ರೇಟ್ ಹಾಪುಂಡು ಅವ್ರ ನೆಕ್ ಲಾಯ್ಕಡ್ ಒಂಜಿ ಮಿಕ್ಸ್ ಕೊರ್ಲೆ ಎಣ್ಣೆ ಪಾಡ್ದೆ ಯಾಕಲ್ಲ ಐಕೆ ಒಂತೆ ಉಪ್ಪು ಆ್ಯಡ್ ಮನ್ಪ್ಲೆ ರುಚಿ ಪ್ರಕಾರ ಬಾಯ್ಲ್ ಮನ್ಪುನಾಗ ಹೊಕ್ಕ ನೂಡಲ್ಸಿಗೆ ಒಂತೆ ಉಪ್ಪು ಆ್ಯಡ್ ಮಂತಿನೆಟ್ ಅವು ಲಾಯ್ಕ್ ಉಪ್ಪು ಪತ್ತುಂಡು ನೆಕ್ ಲಾಯ್ಕಡ್ ಒಂಜಿ ಸ್ಟೀರ್ ಕೊರ್ಲೆ ನನ್ನ ಗ್ಯಾಸಿಗೆ ಹೈ ಫ್ಲೇಮ್ ಹಿಡ್ದು ನೆಕ್ ನಮ್ಮ ಲಾಯ್ಕಡ್ ಬಾಯ್ಲ್ ಮಂತಿಗೆ ತೊನ್ಗ ನೆಕ್ ನಮಕ್ ಓವರ್ ಕುಕ್ ಮನ್ಪರೆ ಇಜ್ಜಿ ತೊಂದು ಬೇಗನೆ ಲಾಯ್ಕಡ್ ಬಾಯ್ಲ್ ಆಪುಂಡು ಸೊ ಗ್ಯಾಸ್ದ ಅಲ್ಪನೆ ಉಂತು ನೆಕ್ ಸ್ಟೀರ್ ಮಂತು ಚೆಕ್ ಮಂತಂದು ಇಪ್ಲೆ ಗಡಿ ಮೂಲ್ ನಮ್ಮನ ಹಕ್ಕ ನೂಡಲ್ಸ್ ಇತ್ತ ಬಾಯ್ಲ್ ಮಂತ್ ರೆಡಿ ಆತು ಸೊ ಮೂಲ್ ಇತ್ತ ಒಂತೆ ಒತ್ತು ಚೆಕ್ ಮನ್ಪೆ ಈಗಲ ಒಂದು ಇಂಚ ಒತ್ತು ಚೆಕ್ ಮಂತಡೆ ಗೊತ್ತಾಪುಂಡು ಬೆಚ್ಚ ಉಂಡು ತು ಧ್ಯಾನ ದೀಲೆ और ನೆಕ್ ಇತ್ತ ನಮ್ಮ ಒಂಜಿ ಪಾತ್ರೆ ಗೆತ್ತ ಬುಡ್ಕ ಬರೀಟ್ और ನೆಕ್ ಫ್ಯಾನ್ ದ ಅಡಿಟೆ ದೀಲೆ ಲಾಯ್ಕಡ್ ಒಂದು ರೂಮ್ ಟೆಂಪ್ರೇಚರ್ ಬರಡ್ और ಫ್ಯಾನ್ ದ ಅಡಿಟೆ ಲಾಯ್ಕಡ್ ಒಂದು ಥಂಡ ಲಾವಡ್ ಸೊ ನೀರ್ ನೆತ್ತ ಪೂರ ಗೆತ್ತದ ನೆಕ್ ಒಂಜಿ ಪಾತ್ರೆ ಪಾಡ್ದು ಬುಡ್ಲೆ ಅದ ಮುಟ್ಟ ನಮ್ಮನ ಒಗ್ಗನೆ ಪ್ರಿಪೇರ್ ಮನ್ಪುಗ ಸೊ ಮೂಲ್ ನಮ್ಮ ಒಂಜಿ ಬಣಲೆಗೆ ತಂದ ಐಕ್ ಒಂತೆ ಎಣ್ಣೆ ಆ್ಯಡ್ ಮಂತು ಬಿಡ್ಲೆ ಎಣ್ಣೆ ಬೆಚ್ಚಾಯಿನಕನೆ ಮೂಲ್ ಇತ್ತೆ ನಮ್ಮ ಫೈನ್ಲಿ ಚಾಪ್ ಮಂದೀತಿನ ಕಾಂದ ನೆತ್ತೊಲೆ ಪಾಡ್ಬುಡ್ಕ ನನ್ನ ಗ್ಯಾಸಿಗೆ ಮೀಡಿಯಂ ಫ್ಲೇಮ್ ಹಿಡ್ದು ಇದನ್ನ ಲಾಯ್ಕಡ್ ಸಾಟೆ ಮಂತು ಗೆತ್ತೊಲ್ಲೆ ನೀರುಳ್ಳಿ ಒಂತೆ ಕಾಯಿನಾಕನೆ ನೆತ್ತೊಲೆ ನಮ್ಮ ಅದ್ರಕ್ ಲಸುಂದ ಪೇಸ್ಟ್ ಒಂತೆ ಆ್ಯಡ್ ಮಂತು ಬುಡ್ಕ ನೆಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತ್ ಗೆತ್ತೊಲ್ಲೆ ಅದ್ರಕ್ ಲಸುಂದ ಪೇಸ್ಟ್ ಪಾಡ್ದಾಕ ಕಾಂದ ದೊಡ್ಡ ಐಕ್ಲ ಲಾಯ್ಕಡ್ ರೆಡ್ ಮಿನಿಷಕ್ ಸಾಟೆ ಮಂತಿಗೆ ತೊಂಡೆ ಲಾಯ್ಕಡ್ ಕಾಂದ ದೊಡ್ಡ ಉಂದ್ಲ ಫ್ರೈ ಆವಡು ಲಾಯ್ಕಡ್ ಫ್ರೈ ಆಯ್ ಬಕ್ಕ ಕಾಂದ ಬಕ್ಕ ಅದ್ರಕ್ ಲಸುಂದ ಪೇಸ್ಟ್ ಮೂಲ್ ನಮ್ಮ ಐತೆ ಫೈನ್ಲಿ ಚಾಪ್ ಮಂದಿತ್ತಿನ ಟೊಮ್ಯಾಟೊ ಪಾಡ್ಬುಡ್ಕ ನೆತ್ತೊಲೆ ನೆಕ್ಲ ಒಂಜಿ ಲಾಯ್ಕ್ ಮಿಕ್ಸ್ ಕೊರ್ಲೆ ನನ್ನ ಗ್ಯಾಸಿಗೆ ಲೋ ಫ್ಲೇಮ್ ಮುಡು ನೆಕ್ ಲಾಯ್ಕಡ್ ಕಾಯರೆ ಮೂಲ್ ನಮ್ಮ ಒಂತೆ ಉಪ್ಪು ಆ್ಯಡ್ ಮಂತೋಲ್ಲ ಧ್ಯಾನ ದೀಲೆ ನಮ್ಮ ಆಲ್ರೆಡಿ ಹಕ್ಕ ನೂಡಲ್ಸ್ಗಳ ಒಂತೆ ಉಪ್ಪು ಪಾಡ್ದ ತೋ ಐತ ಪ್ರಕಾರನೇ ಉಪ್ಪು ಪಾಡ್ಲೆ और ಉಪ್ಪು ಪಾಡ್ನೆ ಇಟ್ಟು ಟೊಮ್ಯಾಟೊ ಲಾಯ್ಕಡ್ ಬೇಗನೆ ಬೈಪುಂಡು ತೋ ಒಂತೆ ಉಪ್ಪು ಪಾಡ್ ನನ್ನ ಗ್ಯಾಸಿಗೆ ಮೀಡಿಯಂ ಫ್ಲೇಮ್ ಹಿಡ್ದು ನೆಕ್ ಲಾಯ್ಕಡ್ ಒಂತೆ ಪೊರ್ತು ನಮ್ಮ ಕಾಯರೆ ಬುಡ್ಕ ಟೊಮೆಟೊ ಮೂಲ್ ಒಂತೆ ಲಾಯ್ಕಡ್ ಬೈದಾಯ ಬಕ್ಕ ನೆಕ್ ಹೊರ ಒಂಜಿ ಲಾಯ್ಕ್ ಮಿಕ್ಸ್ ಕೊರ್ದು ನಮ್ಮ ನೆಕ್ ಸ್ಮ್ಯಾಶರ್ ದ ಹೆಲ್ಪ್ ಸ್ಮ್ಯಾಶ್ ಮಂತ್ಗೆ ತೊನ್ಗ ಸ್ಮ್ಯಾಶರ್ ದ ಹೆಲ್ಪ್ ನೆಕ್ ಪೂರೇಕ್ಲ ಲಾಯ್ಕಡ್ ಒಂಜಿ ಸ್ಮ್ಯಾಶ್ ಮನ್ಪುಗ ಸೊ ದ್ಯಾಟ್ ನಮ್ಮನ ಟೊಮ್ಯಾಟೊ ದ ಇಡೀದೆಲ್ಲ ಇತ್ತಿಂಡ ತುಂಡು ಅವು ಲಾಯ್ಕಡ್ ಸಾಫ್ಟ್ ಆಡ್ದು ಸ್ಮ್ಯಾಶ್ ಆದ್ ಪೋಡು ಸೊ ಹಕ್ಕ ನೂಡಲ್ ನಮಕ್ ಇಡೀ ಟೊಮೆಟೊ ತಿಕ್ಕುಜಿ ಬಾಯ್ಡ್ ತೊ ಐಕೋಸ್ಕರ ಸ್ಮ್ಯಾಶ್ ಮನ್ಪುಗ ಮೂಲ್ ನಮ್ಮ ಲಾಯ್ಕಡ್ ನೆಕ್ ಟೊಮೆಟೊ ಲಾಯ್ಕಡ್ ಸ್ಮ್ಯಾಶ್ ಆಯ್ನಾಕರೆ ಮೂಲ್ ನಮ್ಮ ಮುಂಚಿ ಆ್ಯಡ್ ಮಂದ್ಬಿಡ್ಕ ಮುಂಚಿಗೆ ನಾವು ಮಧ್ಯೆ ಕಟ್ ಮಂದ್ಗೆ ತೊಂದ ಸೊ ಮೂಲ್ ಯಾನ್ ಮುಂಚಿ ಆ್ಯಡ್ ಮಂತ್ ನೆಕ್ ಲಾಯ್ಕ್ ಒಂಜಿ ಮಿಕ್ಸ್ ಕೊರ್ಪೆ ಅವ್ರ ಗ್ಯಾಸಿಗೆ ನಾನು ಮೀಡಿಯಂ ಫ್ಲೇಮ್ ಹಿಡ್ದು ಒಂತೆ ಪೊರ್ತು ಕಾಯರೆ ಬಿಡ್ಕ ಮುಂಚಿಗ್ಲ ನನ್ನ ನೆತ್ತಲೆ ನಾವು ಒಂತೆ ಮಂಜೂಲ್ ಬಿರ್ಕುಡ್ ಬಿಡ್ಕ ಅಂಚನೆ ಮೂಲ್ ಒಂತೆ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲ ಕಲರ್ ಲಾಯ್ಕ್ ಬರ್ಪುಂಡು ನೆಡ್ದು ಒಂತೆ ಗರಂ ಮಸಾಲ ಆ್ಯಡ್ ಮಂತ್ ಬಿಡ್ಕ ನನ್ನ ನೆಕ್ ಪೂರೇಕ್ಲ ಒಂಜಿ ಲಾಯ್ಕ್ ಮಿಕ್ಸ್ ಕೊರಡ ನನ್ನ ನೆಕ್ ರೆಡ್ ಮಿನಿಷಗೋಸ್ಕರ ನಮ್ಮ ಇಂಚಿನ ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಹಿಡ್ದು ಮಸಾಲ ದೊಟ್ಟು ಪೂರಲ ಲಾಯ್ಕಡ್ ಕಾಯರೆ ಬುಡ್ಕ ಮಸಾಲ ನಮ್ಮನ್ನ ರೆಡಿ ಆಯ್ನಾಕರೆ ನನ್ನ ಪೂರ ವೆಜ್ಜೀಸ್ ಆ್ಯಡ್ ಮನ್ಪುಗ ಮಾತಾಡ್ ಸುರುಡ್ ಮೂಲ್ ಒಂತೆ ಗಾಜರ್ ಪಾಡೊಂದುಲ್ಲ ನೆಕ್ಲೆ ಐತೆ ಲಾಯ್ಕಡೆ ಮಿಕ್ಸ್ ಮಂತ್ಗೆ ತೊನ್ವೆ ನೆಕ್ ರೆಡ್ ಮಿನಿಷಗೋಸ್ಕರ ನಮ್ಮ ಇಂಚಿನ ಬಂದ್ ಮಂತ್ ಒಂಚೂರು ಪುರ್ತು ಬುಡ್ಕ ದೆ ಗಾಜರ್ಗೆ ಒಂತ ಟೈಮ್ ತಗೊಂಡು ಬೈಯರೆ ಗಾಜರ್ ಲಾಯ್ಕಡ್ ಬೈತಿನಕನೆ ನಮ್ಮ ನೆತ್ತಲ ಆ್ಯಡ್ ಮಂತ್ ಬುಡ್ಕ ನೆಕ್ಲೈತೆ ಒಂತೆ ಲಾಯ್ಕಡ್ನ ಮಿಕ್ಸ್ ಕೊರಿದು ನೆಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತ್ಗೆ ತೊನ್ಲೆ ಐಕೆ ಒಂತೆ ವಟನೆಲ್ಲ ಆ್ಯಡ್ ಮಂತೊಂದುಲ್ಲೆ ವೆಜ್ಜೀಸ್ ಈರ್ನ ಇಷ್ಟ ಪ್ರಕಾರ ಯೂಸ್ ಮನ್ಪೋಲಿ ಮೂಲಿಯ ಫ್ರೋಝನ್ ವಟಾನ ಯೂಸ್ ಮಂತೊಂದುಲ್ಲೆ ನೆಕ್ಲ ಲಾಯ್ಕಡ್ ಕಲತ್ಗೆ ತೊನ್ಲೆ ಐಕೆ ಒಂತೆ ಯಾಂತೆ ಬಟರ್ ಆ್ಯಡ್ ಮಂತೊಂದುಲ್ಲೆ ನೆಕ್ಲ ಲಾಯ್ಕಡ್ ನಮ್ಮ ಮಿಕ್ಸ್ ಕೊರ್ಕ ಒಂಜಿ ಬಟರ್ ಒಂಜಿ ಲಾಯ್ಕ್ ಟೇಸ್ಟ್ ತಿಕ್ಕೊಂಡು ಸೊ ಪೂರ ವೆಜ್ಜೀಸ್ ಆ್ಯಡ್ ಮಂತಾಕ ನೆತ್ತೊಲೆ ಒಂತ ಬಟರ್ ಆ್ಯಡ್ ಮನ್ಪ್ಲೆ
बटर लाइक मेल्ट आईना कने मूल वंत यान सोया सॉस पाड्बुಡ್ಪ ನೆತ್ತೊಲೈ ನೆಕ್ಲ ಲಾಯ್ಕಡಿತ ಮಿಕ್ಸ್ ಕೊರ್ಲೆ ಒಂಜಿ ಮಿನಿಷಗೋಸ್ಕರ ಇಂಚಿನ ನೆಕ್ ಗ್ಯಾಸ್ ಲೋ ಫ್ಲೇಮರ್ ದೀದ್ ಒಂತೆ ಪೊರ್ತು ಕುಕ್ಕಾರೆ ಬುಡ್ಲೆ ಸೊ ಹಕ್ಕ ನೂಡಲ್ಸ್ ನಮ್ಮನ ಮಸಾಲ ಮೂಡ್ ರೆಡಿ ಆತನ್ ಸೊ ನನ್ನ ನೆತ್ತೊಲ ನಮ್ಮ ಹಕ್ಕ ನೂಡಲ್ಸ್ ಆ್ಯಡ್ ಮಂತ್ ನೂಡಲ್ಸ್ ನಮ್ಮನ ಚಪ್ಪೆ ಅದು ರೆಡಿ ಆತನ್ ಅವ್ರು ಒಂದು ಏತ್ ಲಾಯ್ಕಡ್ ಸೆಪ್ರೇಟ್ ಆತನ್ ಅವು ಇರೋ ತೂದೆ ಗೊತ್ತಾವನು ಅವು ಎಣ್ಣೆ ಪಾಡ್ನೆ ಇಟ್ಟು ಸೊ ಪ್ಲೀಸ್ ಹಕ್ಕ ನೂಡಲ್ಸಿಗೆ ಬಾಯ್ಲ್ ಮಾಡ್ಬಿಡ್ದು ಅಂತ ಎಣ್ಣೆ ಆ್ಯಡ್ ಮಾಡ್ಪ್ಲೆ ಸೊ ಮೂಲ್ ಪೂರಲ್ಲ ನಮ್ಮ ಹಕ್ಕ ನೂಡಲ್ಸ್ ನೆತ್ತೊಲೆ ಪಾಡ್ಬುಡ್ಕ ನೆಕ್ಕಿತ್ತು ನನ್ನ ಲಾಯ್ಕ್ ಒಂಜಿ ಮಿಕ್ಸ್ ಕೊರ್ದುಗೆ ತೊಲ್ಲೆ ಸೊ ಗ್ಯಾಸ್ ಲೋ ಫ್ಲೇಮ್ ಮಂತ್ ನೆಕ್ ನನ್ನ ಲಾಯ್ಕಡ್ ಮಿಕ್ಸ್ ಕೊರ್ಲೆ ಒಂದು ಮಸ್ತ್ ಟೇಸ್ಟಿ ಆಪುಂಡು ತಿನ್ನೋರೆಲ್ಲ और मस्त डिलीशियस लापुंडु सो नेक लायक ಒಂಜಿ ಮಿಕ್ಸ್ ಕೊರ್ಲೆತ್ತೆ ಮೆಲ್ಲ ಮನ್ಪ್ಲೆ ಇಜಿನ और ಜಾಸ್ತಿ ಪ್ರೆಷರ್ ಕೊರೋಡ್ ಚೀಜ ನೂಡಲ್ಸ್ ತುಂಡ ಆಪುಂಡು और फिर ಅವು ಮಸ್ತ್ ಪೊಡಿ ಆಪುಂಡು तो ಅದನ್ನೇ ಮಜಾ ಬರ್ಪುಜಿ एकदम ಉದ್ದ ನೂಡಲ್ಸ್ ಇಪ್ಪುಡು ಸೊ ನೆಕ್ ವರ ಲಾಯ್ಕಡ್ ಮಿಕ್ಸ್ ಮಂತಿನಕ ನಾವು ವರಿ ದಿನ ಹಕ್ಕ ನೂಡಲ್ಸ್ ಪೂರ ಪಾಡ್ಬಿಡ್ಕೊ और ಲಾಯ್ಕಡ್ ನನ್ನ ಮಿಕ್ಸ್ ಮಂತ್ಗೆ ತೊನ್ಗ नूडल्स पूरा पाड़ दायबक्क लायकड मिक्स मंत गेतुन दायबक्क मूल इत्तेन वंते कांदा पत्ताग लायकड स्प्रिंकल मंत हुडप मित्तेड और नेक्रा नम लायकड इत्ते ಒಂಜಿ ಮಿಕ್ಸ್ ಕೊರ್ದು ಗೆತೊನ್ಗ और ಗ್ಯಾಸ್ ನಮ್ಮ ಲೋ ಫ್ಲೇಮ್ ಹಿಡ್ದಿದ್ದು ನಾನು ಒಂತೆ ಪೊರ್ತಿ ಇಂಚನೆ ಲಾಯ್ಕಡ್ ನೆಕ್ಟ್ ಕುಕ್ ಆವಡ್ ಆಲ್ಮೋಸ್ಟ್ ಕುಕ್ ಆತಂಡೆದಲ್ಲ ಕುಕ್ ಆರೆ ಇಜ್ಜಿ ತೋ ಒಂತೆ ಪೊರ್ತು ಲಾಯ್ಕ್ ಒಂದು ಬೆಚ್ಚ ಕೊರಡ್ ಮಸಾಲ ಲಾಯ್ಕ್ ಪತ್ತೊನಡ್ ಪೂರ ಸೈಡ್ ನೂಡಲ್ಸ್ ಸೊ ಗ್ಯಾಸ್ಗಿತ್ತೆ ಲೋ ಫ್ಲೇಮ್ ಹಿಡ್ದಿದ್ದು ಒಂಜಿ ಮಿನಿಷಗೋಸ್ಕರ ಬುಡ್ದು ಬಿಡ್ಲಿ ಒಂಜಿ ಮಿನಿಷ ಆತನ್ और ನಮ್ಮನ ಹಕ್ಕ ನೂಡಲ್ಸ್ಲ ರೆಡಿ ಆತನ್ ಸೊ ನನ್ನ ಯಾರೆ ಪ್ಲೇಟಿಂಗ್ ಮಂತೋಜ ನಮ್ಮನ ಹಕ್ಕ ನೂಡಲ್ಸ್ ಅಂಚಾತನ वेज हक्का नूडल्स नमना रेडी आतन मंतदु उंद इर मॉर्निंग ब्रेकफास्ट या फिर लंच या फिर स्नैक्स इवनिंग यदार उन सर्व मनपोली और टिफिन जोक्ले मंत कोरोली मस्त टेस्टी आपोंडो और रेस्टोरेंट स्टाइल कने आपोंडो और मस्त ईजीला उंड मन परे वीडियो प्लीज पूरा तूदा बका लाइक मन प्ले ये तापोंडा शेयर मन प्ले निगोना फ्रेंड्स फैमिली नगोनट्टो पसा तुल्लाडा सब्सक्राइब मन पंदे पोर्ची और कमेंट सेक्शन निगोना फीडबैक कोरोंदि प्ले और ಎಂಕ್ ಪಲ್ಲೆ ನೆಕ್ಸ್ಟ್ ರೆಸಿಪಿ ವೈತಮಿತ್ ಮನ್ ಪೊಡಿಯಾನ ಸೊ ನಾನಾಮತಿಕ ಕುಡುಂಜಿ ಪಸಾದ್ ರೆಸಿಪಿ ದೊಟ್ಟು ಅದ ಮುಟ ಮತ್ತಲೆರ ಸುರಕ್ಷಿತವಾದಿ ಪ್ಲೇ ಥ್ಯಾಂಕ್ ಯು ಬೈ ಟೇಕ್ ಕೇರ್